ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲರು ಮಾತ ನಿಗಲ್ ತೂವಲಿತ್ತೆ ಗ್ಯಾಸ್ಡ್ ತೆತ್ತಿ ಬೇಪರೆ ದೀತೆ ರಡ್ಡು ಇನ್ನು ಸ್ಪೆಷಲ್ ಅದು ಎಗ್ ರೆಸಿಪಿ ಮಲ್ಪಗ ಬಂದು ಸೊ ಅಂಚೆನೆ ಐಕ್ ಏನ ಪೂರ ಬೋಡು ಪಂಡ ರಡ್ಡು ತೆತ್ತಿ ಒಂಜಿ ಟೊಮೆಟೊ ಒಂಜಿ ನೀರುಳ್ಳಿ ಅಂಚೆನೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಲಾಸ್ಟ್ಗೆ ಮಸಾಲೆ ಕಡ್ಲೆ ಎತ್ತಂಡ್ಯಾ ಈ ತಿತ್ತಂಡ್ಯಾವ ನಿಗಲ್ ಈಸಿ ಅದು ಎಗ್ ಗಿರ್ಮಿಟ್ ಮಲ್ಪೊಲಿ ಪಂಡ ಸ್ಪೆಷಲ್ ಪಂಡ ಅವು ಎಗ್ ಗಿರ್ಮಿಟ್ ಪಂದು ಅಂಚೆ ಅದು ಈಸಿ ಉಂಡು ದಾಲ ಬಂಗ ಇಜ್ಜಿ ಅಂಚನೆ ರಡ್ಡು ತೆತ್ತಿನ ಕಿನಿ ಕಿನ್ನ ಪೀಸ್ ಮಲ್ತಿತ್ತೆ ಮೀಡಿಯಮ್ ಸೈಜ್ ಪಂಡ ಜಾಸ್ತಿ ಕಿನ್ನೆಲ್ಲ ಮಲ್ತಿಜಿ ನನಗೆ ಪಂಡ ಒಂತೆ ಪೊಡಿ ಪೊಡಿ ಆಪಣ ಅಂಚ ಅದೊಂಜಿ ಮೀಡಿಯಮ್ ಸೈಜ್ ಮಲ್ದೆ ನಿಗಲೆ ಬೋಡಾಣ ಕಿನಿ ಕಿನ್ನ ಪೀಸ್ ಮಲ್ಪೊಲಿ ತೊಂದರೆ ಇಜ್ಜಿ ದಾಲ ಒಂದಿಜ್ಜಿ ಅಂಚನೆ ಒಂಜಿ ಟೊಮೆಟೊಗೆ ತಂದೆ ಅವೇನು ಕಿನಿ ಕಿನ್ನ ಪೀಸ್ ಮಲ್ತಂದ್ರೆ ತೂವಲಿ ಮುಲ್ಪ ನಿಗಲು ಪಂಡ ಮೀಡಿಯಮ್ ಸೈಜ್ ಇಜ್ಜಿ ಅವೆರ್ದು ಕಿನ್ನ ಮಲ್ತಂದುಲ್ಲೆ ಏನಕ್ಕೆ ಪಂಡ ತಿನ್ನಗಾತ್ ಎಡ್ಡೆ ಆಪುಜಿ ಮೀಡಿಯಮ್ ಇತ್ತಂಡ ಸೊ ಅಂಚ ಅದು ಈತೆ ಸೈಜ್ ಇತ್ತಂಡು ಯಾವ ಉಂಡು ಬಕ್ಕ ಅಂಚನೆ ಒಂಜಿ ನೀರುಳ್ಳಿ ಪೀಸ್ಗೆ ತಂದಿತ್ತೆ ಪಂಡ ಅವೆರನ್ನ ಅರ್ಧ ಪೀಸ್ ಮಾತ್ರ ಮಲ್ತೀನಿ ಫುಲ್ ಇಡೀ ಪಾರ್ದಿಜ್ಜಿ ಏನಕ್ಕೆ ಪಂಡ ಅವು ಜಾಸ್ತಿ ಆಪಣ ಅಂಚ ಅದು ಒಂಜಿ ಅರ್ಧ ಪೀಸ್ ಆಯ್ತು ಅರ್ಧ ಮಾತ್ರಕ್ಕೆ ತನ್ನಿ ಇದು ಕಿನ್ಯ ಪೀಸ್ ಮಲ್ತಂಡು ಯಾವ ಒಂಜಿ ಕಿನ್ಯ ಪೀಸ್ ಮಲ್ತು ನಾವು ಅಂಚನೆ ತೆತ್ತಿ ಬಕ್ಕ ಟೊಮೆಟೊ ಮಿಕ್ಸ್ ಮಲ್ದಿದ್ದಿತ್ತೆ ಅಂಚನೆ ಐತೆ ನೀರುಳ್ಳಿಲ್ಲ ಕಟ್ ಮಲ್ದಿನೆಲ್ಲ ಮಿಕ್ಸ್ ಮಲ್ದೆ ಅವೆರದು ಬಕ್ಕ ಒಂತೆ ಮಸಾಲೆ ಕಡ್ಲೆಲ್ಲ ಕೊತ್ತಂಬರಿ ಸೊಪ್ಪು ಪಾಡ್ರೆ ಉಂಡು ಬಕ್ಕ ಒಂತೆ ಉಪ್ಪು ಪಾಡ್ರೆ ಉಂಡು ತೂವಲಿ ಮುಲ್ಪ ಏನೈತೆ ಒಂತೆ ಮಸಾಲೆ ಕಡ್ಲೆಲ್ಲ ಗೆತ್ತೊಂದೆ ಈತೆ ಒಂತೆ ಸೈಜು ಮತ್ತು ಜಾಸ್ತಿ ಕೆತ್ತೊಂದುಜ್ಜಿ ಪಂಡ ಜಾಸ್ತಿ ಕೆತ್ತಂಡ್ರು ಆತ ಎಡ್ಡೆ ಆಪುಜಿ ತಿಂಡ್ರೆಗ್ ಸೊ ಏತ್ ಬೋಡ ಆತೆಗೆ ಪಾಡ್ಯ ಅಂಚನೆ ಒಂತೆ ಉಪ್ಪುಲ ಪಾಡ್ಯ ಸಪುರ ಉಪ್ಪು ಪಾಂಡ ಎಡ್ಡೆ ಆಪುಂಡು ನಿಗಳಿಗೆ ಅಂಚನಂತೆ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ದಿನ ಅವೆಲ್ಲ ಐಕೆ ಮಿಕ್ಸ್ ಮಲ್ಪೆ ಫೈನಲಿ ಅದು ಅವು ಮತ್ತುಂಡು ರೆಡಿ ಆಂಡು ದಾಲ ಇಜ್ಜಿ ಈಸಿ ಈತೆ ಫೈನಲಿ ಅದು ತೂವಲಿ ಸ್ವಲ್ಪ ನಿಗಲೆ ಗಿರ್ಮಿಟ್ ರೆಡಿ ಆಂಡು ಮಾತ್ರ ಒಂಜಿ ಮಿಸ್ ಮಲ್ದಿತ್ತೆ ಚಕ್ಕುಲಿ ಪಾಡ್ದಿತ್ತಿಜ್ಜಿ ಚಕ್ಕುಲಿ ಪಾಂಡ ಕುಡಲ ಎಡ್ಡೆ ಆಪುಂಡು ಚಕ್ಕುಲಿ ಪಸಂಬೈದು ಇತ್ತಿಜ್ಜಿ ಸೊ ಈತೆ ಮಲ್ದಿನಿ ಫೈನಲಿ ಅದು ರೆಡಿ ಆಂಡ್ ನಿಗಲ್ಲ ಎಂಚಾತ ನಾನು ಕಮೆಂಟ್ ಮುಖಾಂತರ ಪಂಡ್ಲೆ.